ಜಾತ್ರೆ ಪೋಂದುಲ್ಲೆ ಲಾಸ್ಟ್ ಮುಟ್ಟ ತೂಲೆ ಹೊಲ್ತ ಜಾತ್ರೆ ಅಂದ್ ಗೊತ್ತಾಗ್ಬಿಡತ್ತ ಅನ್ನಾಗ ಇತ್ತ ಜ್ಯೋತಿನ ಆರು ಮೇಡಮ್ಲ ಬೊಕ್ಕ ಅಲ್ಲ ಫ್ರೆಂಡ್ ಪೂರ ಬೈತೀರ ಅಲ್ಲೇನು ತೂವಾರ ನಿಕ್ಕು ದುಂಬುಲ ದೀಕ್ಷಾ ಅಲ್ಲ ಫ್ರೆಂಡ್ ಜ್ಯೋತಿನ ಅಂಚ ವನಸ್ ಪೂರ ಆಂಡು ಅಕ್ಲನ ಪೂರ ಆಂಡು ವನಸ್ ದಯವಂಡ ಅಕ್ಲೋರ ಯಾಕಡೆ ಮಧ್ಯಾಹ್ನ ದೇವಸ್ಥಾನದ ಉಲಾಯಿ ಪೋದು ಬೈದೇರಿಗೆ ಅಂಚದು ಯಾನು ವನಸ್ ಮಲ್ತೀಜಿ ಪೋದು ಬತ್ತದು ವನಸ್ ಮಲ್ಪುನುಂಡು ಪೂರ ಮಲ್ತದೀಯ ಯಾಕಡೆ ಪನ್ಲೆಕ್ಕನೆ ಸೇಮದ ಅಡ್ಡೆ ಮಟನ್ ಗಜಿಪ್ಪು ಕೋರಿ ಸುಕ್ಕ ಪೂರ ಮಲ್ತದೀಯ ವನಸ್ ಮಲ್ತೀಜಿ ಬತ್ ಮಲ್ಪುಗಂದು ನಿಕುಲ್ಲ ಬಲ್ಲೆ ದೇವಸ್ಥಾನ ಪೋದು ಜಾತ್ರೆ ತಲ್ಪದ ಪೂರ ನಿಕ್ಲೆಗೆ ಅಂತ ಇಷ್ಪಾವೆ ಪ್ಲೀಸ್ ಸಪೋರ್ಟ್ ಮಲ್ಪುಲೆ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಆಯ್ತದ ಆಲ ವೀಡಿಯೋ ಪಾಣ್ಯ ವೀಡಿಯೋ ತುಂಬ ಪೋಂದಿಜ್ಜಿ ದಾದನ್ ಗೊತ್ತುಜ್ಜಿ ಪ್ಲೀಸ್ ಸಪೋರ್ಟ್ ಮಲ್ಪುಲೆ ಎಂಕ ಪೋಯಿ ಜಾತ್ರೆ ಪೋಯಿ ಬಲ್ಲೆ और पक्का जो फिर ಜಾತ್ರೆ ಭತ್ತದ ಬಾಜಂದ ಅಂಗಡಿ ಅತ್ತ ಬಾಜನ ಸಂತೆಡುಲ್ಲ ಸಂತೆಡು ಅಂತದಿರ್ಗಾರ ಬೈ ಜಾತ್ರೆ ಅಂದು ಉಲಾಯಿ ಹೋಗಿ ದೇವರನ್ನ ಪುರ ದರ್ಶನ ಆಡ್ತ ಅಂತದಿರ್ಗಾರ ಬರೋ ಒಂದು ತೊನ್ನು ದಾಲ ಮಾತ್ರ ಕತ್ತಲ ಉಂಟು ಪೋಂದುಲ್ಲ ಇಲ್ಲಾಗ ಇಲ್ಲ ಪೋಂದುಲ್ಲ ಕೋಲಾಪುರ ಬರೋನು ಸಿದ್ದಾಟ ಹಿಡ್ದು ಇದೇ ಬರೋನು ಎಂಕು ಪೋಂದಿಲ್ಲ ನೆಟ್ಟೇನೆ ಚೂರು ತೂದು ಹೋಗ್ತೀನಿ Manggit.